ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಕಾರ್ತಿಸ್ ವ್ಲಾಗ್ಸ್. ಮಾತೆಲ್ಲ ಹೆಂಗ್ ಶೋಲ್ಲಾರು ಯಾನ್ ಹುಷಾರುಲೆ ಆ್ಯಂಡ್ ಹುಷಾರದ ಜೊತೆಗೆ ಯಾನೆ ಮಸ್ತ್ ಹ್ಯಾಪಿ ಡುಲೆ ಹ್ಯಾಪಿ ದಾಯೋಲೆ ಅಂದ್ ಇತ್ತನೆ ಪನ್ಪೆ ದಾದ ಪಂಡ ಇನಿ ವೆನ್ಸ್ಡೇ ಟೈಮ್ ಆತನು ಒಂಜಿ 8:45 ದಾದನ ಆತನು. ಸೊ ಇತ್ತೆ ಆ್ಯಂಡ್ ವ್ಲಾಗ್ ಮನ್ಪುಜಿ ಕೆಲವೊಂದು ದಿನ ಶಾರ್ಟ್ಸೇ ಮನ್ಪೆ ಅನ್ಪಂಡೆ ಬಟ್ ದಾಯ್ ಇತ್ತೆ ಆಲ್ ಆಫ್ ಎ ಸಡನ್ ಲಾಂಗ್ ವಿಡಿಯೋ ಮಂತೊಂದುಲ್ಲೆ ಪಂಡ ಯಾನ್ ಹ್ಯಾಪಿ ಡುಲೆ ಮಸ್ತ್ ಖುಷಿ ಟುಲೆ ಖುಷಿ ದಾಯ ಪಂಡ ಮಸ್ತ್ ಜನ ವೇಟ್ ಮಾಡ್ತೊಂದಿತ್ತೇವೆ ಏನಾದ್ರು ಜಾಸ್ತಿ ಏನ ಸಬ್ಸ್ಕ್ರೈಬರ್ಸ್ ಕೆಲವ್ದ ಕುಲ್ಪುರ ಮಸ್ತ್ ವೇಟ್ ಮಾಡ್ತೊಂದಿತ್ತೇವೆ ಆ್ಯಂಡ್ ಕ್ವೆಶನ್ ಲಕ್ ಏನೊಂದಿತ್ತಾರೆ ನಿಕುಲು ಡ್ಯಾಶ್ ಆಯ್ರ ಪಂಡ ದಾದ ಬಾಬಾ ಸಿಟ್ ಅವು ಲೈಟ್ ಡಿಸ್ಟರ್ಬೆನ್ಸ್ ಅವನುಂಡು ದಾದ 1K ಸಬ್ಸ್ಕ್ರೈಬರ್ಸ್ ಆಯ್ರ ಅಂಕೇನೊಂದಿತ್ತಾರೆ ಆ್ಯಂಡ್ ಫೈನಲಿ 1K ಜನ ಸಬ್ಸ್ಕ್ರೈಬರ್ಸ್ ಆತೇರು. ಐ ಆಮ್ ಸೋ ಹ್ಯಾಪಿ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್. ಎನ್ನ ಒಂಜಿ ದಾದ ಪನ್ಪೇರೆ ಎನ್ನ ಒಂಜಿ ಪುಟಾಣಿ ಫ್ಯಾಮಿಲಿ ಎನ್ನ ಫ್ಯಾಮಿಲಿಗೂ ನಿಕುಲು ಈತು ಜನ ಜಾಯ್ನ್ ಆತರು ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್. ಎಂಕಲನೇ ಒಂಜಿ 1000 ಮೆಂಬರ್ಸ್ ದ ಫ್ಯಾಮಿಲಿ ಗ್ರೂಪ್ ಕ್ರಿಯೇಟ್ ಆತನು. ಸೊ ಥ್ಯಾಂಕ್ ಯು ಸೋ ಮಚ್ ಪಿರೋರ ಥ್ಯಾಂಕ್ ಯು ಸೋ ಮಚ್. ಎನ್ನ ಜೊತೆಗೂ ಸೇರಿದಿನ ಮಾತೆರೆಗ್ಲ ವೆಲ್ಕಮ್ ವಾರ್ಮ್ ವೆಲ್ಕಮ್ ಆ್ಯಂಡ್ ಲಾಟ್ಸ್ ಆಫ್ ಲವ್ ನಿಕಲಿಗೆ ಮಾತೆರೆಗ್ಲ ಆ್ಯಂಡ್ ಬೇಗ ನಿಜವಾದ್ಲ ನಾನು ಮಸ್ತ್ ಖುಷಿ ಟುಲೆ ಪನಾರೆ ಸಾಧ್ಯ ಇಜ್ಜಿ. ಆಕ್ಚುಲಿ ಇವ್ ನಾನೊಂದು ವಿಷಯ ಪನೋಡು ದಾದ ಪಂಡ ಇತ್ತೆ ರೈಟ್ ನಾವ್ ವಿಡಿಯೋ ಮನ್ಪುನಾಗ 1K ಸಬ್ಸ್ಕ್ರೈಬರ್ಸ್ ಆತುಚೇರು ಆಕ್ಚುಲಿ ಆತುಜೇರು 991 ಜನ ಸಬ್ಸ್ಕ್ರೈಬರ್ಸ್ ಆತೇರು. ಬಟ್ ಐ ಹ್ಯಾವ್ ಕಾನ್ಫಿಡೆನ್ಸ್ ಇನಿ ಇಜಿಂಡ ಎಲ್ಲಂಜಿ ಡೆಫಿನೆಟ್ಲಿ ಅದೇ ಆಪೇರೊಂದು ನಂಬಿಕೆ ಉಂಡು. ಸೊ ಆ 1K ಸಬ್ಸ್ಕ್ರೈಬರ್ಸ್ ಆಯ್ತು ಕೂಡಲೇ ಎಂಕೊಂಜಿ ವಿಡಿಯೋನ ಅಪ್ಲೋಡ್ ಮನ್ಪುಗ ಅಂತ ಫೀಲ್ ಆಡವೆ. ಫಸ್ಟ್ ಯಾನ್ ಜೋಕ್ ಮನ್ಪುಗ ಅಂತ ಏನದಿದ್ದೆ 1K ಆಯ್ನ ಸ್ಪೆಷಲ್ಗ್ ಪಡ ಕೋಡೆ ಕುಲೋಂದು ಉಪ್ಪುನಾಗ ಎಂಕೊಂದೊಂಜಿ ಜೋಕ್ ನೆನಪಾಡು. ಸೊ ಎಂಕ್ ಅವು ಆಯ್ನಾತು ಬೇಗ ಆಕ್ಟ್ ಮಾಡ್ತು ನಿಕಲಿಗೆ ಪನೋಡು. ಬಟ್ ಯಾನೇನೆ ಡೋಂಟ್ ಶೇಕ್ 1K ಜೋಕದ ಬದಲು ಯಾನ್ ಯೂಟ್ಯೂಬರ್ ಅದೊಂಜಿ ವಿಡಿಯೋ ಮಂತುಜೆನ ಎಂಚಾತೆ. ಸೊ ವ್ಲಾಗ್ ಪಂಡ ನಿಕಲಿಗೂ ಒಂಜಿ ಕಾತೊಂದುಪ್ಪರು ವ್ಲಾಗ್ ಮಂತುಂಡ ಖುಷಿ ಆಪುಂಡು ನಮಕ್ ಲಾಂಗ್ ವಿಡಿಯೋ ಮಂತುಂಡ ಖುಷಿ ಆಪುಂಡು ನಮಕ್ ನಿಕಲಿಗೆ ಫೀಲಿಂಗ್ ಉಪ್ಪು. ಸೊ ಅಂಚಾದು ಒಂಜಿ ವಿಡಿಯೋನೇ ಮನ್ಪುಗ ಅಂತ ಫೀಲ್ ಆಯೆ. ಬಟ್ ಅದರ್ವೈಸ್ ಐ ಆಕ್ಚುಲಿ ನೀಡೆಡ್ 1 month ಬಿಗ್ ಬ್ರೇಕ್ ಬೋಡಿತ್ತು. ನಾವ್ ಯಾರು ಅಂಚನೆ ಎನ್ನದಿತ್ತೀನಿ. ಟು ಬಿ ಹಾನೆಸ್ಟ್ ಐ ಸ್ವೇರ್ ಯಾನ್ ಒಂಜಿ ಮಂತದ ಒಂಜಿ ಬ್ರೇಕ್ ಕೊಡ್ಕ ಅಂತ ಎನ್ನದಿತ್ತೀನಿ. ಬಟ್ ಐ ಡೋಂಟ್ ನೋ ದೇವರಿಗೆ ಫೀಲ್ ಆಣ ಅಂದ್ ದಾದನ ಒಂಜಿ 1K ಸಬ್ಸ್ಕ್ರೈಬರ್ಸ್ ಮನ್ಪೆ ಈ ವಿಡಿಯೋ ಮನ್ಪಾವ. ಸೊ ಅಂದ್ ಅಂಚ ಮಿನಿ ಫೀಲ್ ಆಣ ಅಂದ್. ಸೊ ನಿಕ್ ಲಾಂಗ್ ಬ್ರೇಕ್ ಬೊಚ್ಚಿ ಈ ವಿಡಿಯೋ ಕಂಟಿನ್ಯೂ ಮನ್ಪು ಅಂದ್ ಅದಕ್ಕೆ ಫೀಲ್ ಆಣ ಅಂದ್. ಸೊ ಬೇಗ ಎಂಕ್ ಎಕ್ಸ್ಪೆಕ್ಟೇಷನ್ ಇತ್ತು ಜಿ ಪಣ ಒಂತೆ ಡಿಫ್ರೆನ್ಸ್ ಇತ್ತು 1K ಅವರೇ. ಸೊ ಈತು ಬೇಗ ಆಲ್ ಆಫ್ ಎ ಸಡನ್ ಈತು ಬೇಗ ಆಪೇರನ್ ಗೊತ್ತು ಜಿ. ಬಟ್ ಆದು ಬುಡಿಯರು ಸೊ ಅಂಚಾದೆ ಎಂಕ್ ವಿಡಿಯೋ ಮನ್ಪುಗ ಅಂತ ಫೀಲ್ ಆಡ್. ಸೊ ಇತ್ತೆ ಪಿರಾ ನಿಕಲೆ half 1Kಗೆ ನನಲ 9 ಮೆಂಬರ್ಸ್ ಆ್ಯಡ್ ಆರೆ ಉಲ್ಲೆ ಬಟ್ ಆಪೇರತ್ತೆ ಆನಾಗ ನಿಕುಲಿತೆ ತೂನಾಗ 1K ಸಬ್ಸ್ಕ್ರೈಬರ್ಸ್ ಆಗ್ಬಿಡ್ತೇವೆ. ಸೊ ಹಿಂಗೆ ಮಾತಿಲ್ಲ ಕಂಗ್ರ್ಯಾಚುಲೇಷನ್ಸ್ ಬಲ್ಲೆ ಪನ್ಪರು ಡೆಫಿನೆಟ್ಲಿ. ಸೊ ಥ್ಯಾಂಕ್ ಯು ಸೊ ಮಚ್ ಮಾತಿರಗ್ಲ ಥ್ಯಾಂಕ್ ಯು ಸೊ ಮಚ್. ಆ 1000 ಜನಗ್ಲ ಥ್ಯಾಂಕ್ ಯು ಸೊ ಮಚ್ ತಾಯ್ಪಂಡ ಇತ್ತೆ ಈ ಜೋಕುಲ್ ನಡಪರೆ ಕಲ್ಪುನೆ ದುಂಬು ಒಂಜಿ ಅಂಬೆಗಾಲ್ ದೀಪಿರತ್ತೆ ಅಂಚಯಾನ ಅಂಬೆಗಾಲ್ ದಿಯರೆ ಸ್ಟಾರ್ಟ್ ಮಂತದಿಂದ ಮಾತ್ರ ಜಸ್ಟ್ ಒಂಜಿ ಸ್ಟೆಪ್ ಬರ್ತದೆ ಯಾನಿತ್ತೆ ಒಂಜಿ ಸ್ಟೆಪ್. ಐ ಹ್ಯಾವ್ ಏತೋ ನಂಬರ್ಸ್ ಆಫ್ ಸ್ಟೆಪ್ಸ್ ನನ್ನೆಲ್ಲ ಬರ್ತಾರೆ ಎಂಕು ಈ ಜರ್ನಿಡ್. ಬಟ್ ಎಂಕು ಕಷ್ಟಪಟ್ಟು ಬಾರಿ ಬಂಗಡ ಒಂಜಿ ಸ್ಟೆಪ್ ಬರ್ತದೆ ಯಾನು ನಿಕಲ್ನ ಸಪೋರ್ಟ್ ದಾಸ್ರ ಒಂಜಿ ಸ್ಟೆಪ್ ಬರ್ತದೆ. ನಾನು 4 ಸ್ಟೆಪ್ಸ್ ಬರ್ತಾರೆ ನಿಕುಲ್ ಮಾತೆಲ್ಲ ಎಂಕ್ ಹೆಲ್ಪ್ ಮನ್ಪರು ಸಪೋರ್ಟ್ ಮನ್ಪರು ಆ್ಯಂಡ್ ನಿಕಲ್ ಮೋಕೆ ಮಸ್ತ್ ಇಂಪಾರ್ಟೆಂಟ್. ಸೊ ಜಾಸ್ತಿ ಪ್ರೀತಿ ಕೊಲ್ಲೆ ಜಾಸ್ತಿ ಬ್ಲೆಸ್ ಮನ್ಪಲೆ ಜಾಸ್ತಿ ಸಪೋರ್ಟ್ ಮನ್ಪಲೆ ನಿಕುಲ್ ಮಾತ್ರ ತೂವಂದೆ ಎನ್ನ ವೀಡಿಯೋಸ್ನು ಮಾತೆರೆಗ್ಲ ಶೇರ್ ಮನ್ಪಲೆ ತೆಪ್ಪನೆ ಆ್ಯಂಡ್ ಮಾತೆರೆಗ್ಲ ರೀಚ್ ಆವಡು ಪಂಡ ನಿಕಲ್ನ ಶೇರ್ ಇಸ್ ವೆರಿ ಇಂಪಾರ್ಟೆಂಟ್. ಒಂಜಿ ಶೇರ್ ಇಸ್ ರಿಯಲಿ ಇಂಪಾರ್ಟೆಂಟ್. ಒಂಜಿ ಶೇರ್ ಆಂಡಲ್ಲ ಮನ್ಪಲೆ ಮಾತೆರೆಗ್ಲ ಆ್ಯಂಡ್ ನಾನೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತಿತ್ತು ಜೀಡ ಪ್ಲೀಸ್ ರಪ್ಪ ಒಂಜಿ ಸಬ್ಸ್ಕ್ರೈಬ್ ಮಾಡ್ತು ಬಿಡ್ಲೆ ವೆರಿ ಫಾಸ್ಟ್. ಎಸ್ ಸಬ್ಸ್ಕ್ರೈಬ್ ಮಾಡ್ತು ಬಿಡ್ಲೆ ಬೊಕ್ಕ ఒక మస్తు ఖుషి అప్పుడు ఇంకేనా ఖుషి నికలಗೆ ఎక్స్ప్రెస్ మన్పరే ఆవునిచి యాక్చువల్లీ దైపడ దిస్ ఫస్ట్ స్టెప్ ఇస్ రియల్లీ వెరీ ಇಂಪಾರ್ಟೆಂಟ್. ಎಂಕಲೆಗ್ ಏರೇರು ಯೂಟ್ಯೂಬ್ ಬಂದು ಡ್ರೀಮ್ ಅಂತ ಸ್ಟಾರ್ಟ್ ಮಾಡ್ತಿದ್ದಾರೆ ಆಕಲಿಗೆ ಈ ಫಸ್ಟ್ ಸ್ಟೆಪ್ ಇಸ್ ರಿಯಲಿ ವೆರಿ ಇಂಪಾರ್ಟೆಂಟ್. ಸೊ ಫೈನಲಿ ಆ ಸ್ಟೆಪ್ ಬರ್ತದೆ ಆನ್ ಇನ್ನದು ಜಾಂಡು ಈತ್ ಬೇಗ ಈ ಫಸ್ಟ್ ಸ್ಟೆಪ್ ಬರ್ತವೆ ಅಂದು. ಸೊ ವ್ಯೂಸ್ ಆವಡ್ ಮಾತೆಲ್ಲ ತೂಲೆ ವಿಡಿಯೋನು ಮಾತೆಲ್ಲ ಶೇರ್ ಮಾಡ್ತಲೆ ಪಿರೋರ ಪನೊಂದುಲೆ. ಸೊ ಹೌ ಆರ್ ಯು ಫೀಲಿಂಗ್ ತನೇಶ್? ಆರ್ ಯು ಹ್ಯಾಪಿ? half 1K ಇತ್ತು 1K ಆತೀರ ಆಲ್ಮೋಸ್ಟ್ ಎಲ್ಲಂಜಿ ಐತಲ್ಲಂಜಿ ಆಪೀರ ಡೆಫಿನೆಟ್ಲಿ. ಐ ಆಮ್ ನಾಟ್ ಹ್ಯಾಪಿ. ಓಕೆ ಎಂಕ್ ಏತಾವು ಗೊತ್ತುಂಡೆ 10K 10K ಆನಾಗ ತನೇಶ್ ಎಂಕು ಒಂಜಿ ಮಲ್ಲ ಸೆಲೆಬ್ರೇಷನ್ ಮನ್ಪರತೆ
ಕೇಕ್ ಕೇಕ್ ಸೆಲೆಬ್ರೇಷನ್. ಓಕೆ ಕೇಕ್ ಕಟ್ಟತ್ತು ಕೇಕ್ ಮೋನಿಕ್ ಕೇಕ್ ಅಂತದ್ ಮೋನೆ ತಿನ್ನಾರೆ ಉಪ್ಪು ನಾವು ವೇಸ್ಟ್ ಮಾಡ್ತಾರೆ ಅಂಡ್ ಈ 1K ಸೆಲೆಬ್ರೇಷನ್ ಇದೆ ಎಂಚ ಮನ್ಪುನು ಕೇಕ್ ಕಟ್ ಮನ್ಫೇರು ಅವು ಒಂದು ಮನ್ಫೇರು ಪೂರನ ಮನ್ಫೇರು ಯಾನಿಕೆಲ್ಲ ಶಾಪಿಂಗ್ ವ್ಲಾಗ್ ಮಂತೊಂದಿತ್ತೆ ಇಪ್ಪೆಲ್ಲ ಶಾಪಿಂಗ್ ಪೋಯ್ ಬುಕ್ಕ ಇಲ್ಲಗ್ ಬತ್ತಿ ಬುಕ್ಕ ಅವಡ ಅಥವಾ ಅವಳು ಅವಡ ಯಾನೆತ್ತೋ ನೀನ ಪರ್ಚೇಸ್ ಮಂತದಿನ ಒಂಜಿಲ ತುಚ್ಪ ಒಂದಿತ್ತು ಜೊತೆ. ಸೊ ಫೈನಲಿ ಇನ್ನಿಲ್ಲ ನಾನು ಶಾಪಿಂಗ್ ಪೋತಾವೆ ಮುರಾಣಿ ಪಾಡ್ದಿನ ಶಾಪಿಂಗ್ ವ್ಲಾಗ್ ಯಾ ಕೋಡೆಲ ಬೋದಿತ್ತೆ ಎಸ್ ಕೋಡೆಲ ಬೋದಿತ್ತೆ ಸೊ ಮುರಾಣಿ ಮಂತಿನ ಶಾಪಿಂಗ್ ವ್ಲಾಗ್ ಪಾಡ್ದಿತ್ತೆ ಸ್ಯಾರಿ ಪರ್ಚೇಸ್ ಮನ್ಪರೆ ಪೋದಿತ್ತೆ ಅಂದ್ರೆ ಆಕ್ಚುಲಿ ನಾನು ಸ್ಯಾರಿ ದೆತ್ತೊಂಡೆ ನಿಕುಲ್ ನೆರೋ ಚೆಂಕತೆ ಲೆಹಂಗಾ ದೆತ್ತೊಂಡೆ ಪೋಕ ಒಂಜಿ ಸಲ್ವರ್ ದೆತ್ತೊಂಡೆ ಈತು ಪೂರ ದೆತ್ತೊಂಡೆ ಅವೆ ಬಟ್ ಯಾನಿಕಲಿಗ್ ಅವೇನು ಪಾಡಿ ಬೊಕ್ಕನೆ ನಿಕಲ್ ನೋಟು ಪಾಡಿ ಬೊಕ್ಕನೆ ಯಾನಿಕಲಿಗ್ ನೀಟ್ ತುಚ್ಪವೆ ಅಂಡ್ ದಾಯ್ ದೆತ್ತೊಂಡೆ ಆಮೇಲೆ ನಾನು ಒಂದ್ ಚೂರ್ ದಿನ ಕಾಪಲೆ ನಾ ಬೊಕ್ಕ ಚೂರ್ ದಿನ ಬೊಕ್ಕ ಸೀಕ್ರೆಟ್ ಪೂರ ದಾಲ ಇಜ್ಜಿ ಪೂರ ಪನ್ಪೆ ಇದು ಸತ್ಯಕ್ ಪನೊಂದಿಜ್ಜಿ ಬಿಕಾಸ್ ಯು ನೋ sometimes family members are like don't tell ಅಂಚ ಪೂರ ಒಪ್ಪುಣದ ಯಾಕಂದ್ರೆ ನನ್ನ ಒಪಿನಿಯನ್ ಕೇನೋಡಾಪುಡು. ಸೊ ಅಂಚ ನಾನು ಒಂದು ಚೂರ್ ದಿನ ಕಾತು ನಾನು ಎನ್ನ ಪೂರ ಡ್ರೆಸ್ ಅವು ಒಂದು ಪೂರ ತೊಚ್ಪಾವೆ ಅಂಡ್ ದಾಯಿ ಅಂಡ್ ಶಾಪಿಂಗ್ ಮಂತದಲ್ಲೇ ಅವಳ ನಿಕಲಿಗೆ ಡೆಫಿನೆಟ್ಲಿ ನಾನು ಒಂದು ಚೂರ್ ದಿನ ಪೂರ ರಿವೀಲ್ ಆಪುಡು. ಸೊ ಇನಿ ಶಾಪಿಂಗ್ ಮಂತದಿನ ಕೆಲವೊಂದು ಥಿಂಗ್ಸ್ ನೇ ತೊಚ್ಪಾವೆ ಏ ಮಸ್ತ್ ಶಾಪಿಂಗ್ ಮಂತದಜ್ಜಿ ನಾನು ಡ್ರೆಸ್ ಎತ್ತಿ ಬೊಕ್ಕ ಹಾಕೊಂಡ್ರಿ ಫುಡ್ ವೇರ್ ಎಲ್ಲ ದೆತ್ತು ನೋಡಾಪುಡತ್ತೆ. ಸೊ ಅಂಚ ದೆತ್ತೊಂಡೆ. ಸೊ ಇದು ಫಸ್ಟ್ ಯಾನು ಸೀರೆಗೆ ಒಂದು ಪೂರ ಪಾರ್ಲರ್ ಒಂಜಿ ಫುಟ್ ವೇರ್ ಗೋಲ್ಡನ್ ಕಲರ್ ಒಂಜಿ ಫುಟ್ ವೇರ್ ಸೆಕೆಂಡ್ ಅತ್ತೆ ಗೋಲ್ಡನ್ ಅವು ಏನ್ ಗಡಿ ದೆತ್ತು ನೋಡಪ್ಪ ಸೀರೆಗೆ ಗೋಲ್ಡನ್ ಸ್ಯಾರೀಸ್ ಐ ಮೀನ್ ರೇಷ್ಮೆ ಸೀರೆ ಪೂರ ಪಾಡ್ನಾಗ ಐಟ್ ಗೋಲ್ಡನ್ ಪಲ್ಲು ಪುನಾಗ ಮ್ಯಾಚ್ ಆವಡದು ಗೋಲ್ಡನ್ ಇದಿತ್ತು ನೋಡಪ್ಪ. ಸೊ ದಿಸ್ ಐತ ಹೀಲ್ಸ್ ತುಲೆ ಇದ ಒಂಜಿ ತರ ಇಂಚ ಟ್ರೆಂಡಿ ವೈದನತೆ. ಸೊ ಇಂಚಿನ ಇತ್ತಿಜೆ ನಡ. ಸೊ ಅಂಚ ಈ ಸಲ ಒಂದು ದೆತ್ತೊಂಡೆ. ಸೊ ದಿಸ್ ಬೊಕ್ಕ ಒಂಜಿ ರೆಗ್ಯುಲರ್ ವೇರಿಗ್ಲ ದೆತ್ತೊಂಡೆ ಅಂಡ್ ಒಂದು ನೆತ ಹೀಲ್ ಒಂದು ಚೂರ್ ಕಮ್ಮಿ. ಸೊ ಐ ಲವ್ ಹೀಲ್ಸ್ ಆಕ್ಚುಲಿ ಬಟ್ ಇತ್ತೆ ಹೀಲ್ಸ್ ಪಾಡ್ರೆ ಇಷ್ಟನೇ ಆಪುಜಿ ದಾಲೆಜ್ಜಿ ಪಂಡ ಹೆಚ್ಚಾರ್ ನಡಪರೆ ಆಪುಜಿ ಬೊಕ್ಕ ಮಸ್ತ್ ಕಾರ್ ಪೂರ ಬೇನೆ ಆಪುಂಡು. ಸೊ ಅಂಚ ಅದು ದುಮ್ಮು ಪೂರ ಮಸ್ತ್ ಪಾಯಿಂಟೆಡ್ ಹೀಲ್ ಪೂರ ಪಾಡೊಂದಿತ್ತೆ ಕಾಲೇಜಿಗೆ ಐಕ್ ನೆಕ್ ಪೂರ ಹೀಲ್ ನಿಜಂದೇ ಜತೊಂದಿತ್ತೆ ಇನ್ಫ್ಯಾಕ್ಟ್ if I should be frank but ittenku ishana apuji heel mast car mast tired apun dumbudaku atu pura mast continuous atula nadapara apuji dumbu edla nadutondite so nanala undu I have a beautiful box sugar the color box undu wait I'll tell idu me panochi so sugar the color beautiful aina box and actually free tikkini idai pade and kelonji cosmetics detonde aa cosmetics dottu undu free ಆಗಿಕ್ಕಿನೆ I am so happy ಒಂದು ಬಾಕ್ಸ್ ಲ ಬೊಕೊಂಜಿ ಎಲ್ಲಿಯ ಪೌಚ್ ಇತ್ತು ಬ್ಲಾಕ್ ಕಲರ್ ದ ಇಂಕ ಅವು ಇಷ್ಟ ಆಯ್ತು ಪೌಚ್ ಇಂಕಲೆ ಗೋಲ್ ಬಟ್ ದಿಸ್ ವಾಸ್ ನಾಟ್ ವಿತ್ ಮೀ. ಸೊ ಯಾನು ಒಂದು ಬಾಕ್ಸ್ ದೆತ್ತೊನೆ ಅಂತ ಐತ ಉಲಾಯ್ತುಲೆ ಒಂಜಿ ಮಿರರ್ ಉಂಡು ಅಂಡ್ ಗೋಲ್ಡಾಲ ಲಿಪ್ಸ್ಟಿಕ್ ಅವು ಒಂದು ದಿವಲಿ ಅಂಡ್ ದಿಸ್ ಜಸ್ಟ್ ಎ ಬಾಕ್ಸ್. ಸೊ ಒಂದು ಪೂರ ಅಂದೆತ್ತೊಂದೆ ವೇಟ್ ಬಾಬು ಒಂದೊಂಜಿ ಶುಗರ್ ದಕ್ಕಲ್ನ ಫೌಂಡೇಶನ್ ಒಂದು ಸ್ಟಿಕ್ ಆವೆ ಆಯ್ತಾ ಪೇಪರ್ ಲದೆ ಇದ್ದಿಚ್ಚಿ ಯಾನು ಒಂದು ಸ್ಟಿಕ್ see this is the stick sugar the color stick enkala skin tone match hakkaleka tudu yande toni and I don't know the price really the price pura gottuje ottu bulk ditoni and nanore pandala panpe and net namak blend man pare onji brush la korteru enka nena pai jaig nena pansi this is the brush blend man pare actually anita akul alpa inka trial month paadera ave red colors ee side onji bete color undu foundation and ee side onji bete color undu foundation I can understand enka left side da ishtanu onchur adana dark and feel anina shade attu and feel anu so I ಈ ಸೈಡ್ ಇತ್ತಿನ ದೆತ್ತೊಂಡೆ ಬಟ್ ಇತ್ತೆ ನಿಕಲೆ ಕ್ಯಾಮ್ರಾಡ್ ಒಂಚೆ ಲೆಕ್ಕ ತೂಚುಡು ಒಂದೊಂಚಿ ದೆತ್ತೊಂಡೆ ಬೊಕ್ಕ ಫೌಂಡೇಶನ್ ದೆತ್ತೊನಿ ಬೊಕ್ಕ ಡೆಫಿನೆಟ್ಲಿ ನಮ್ಮ ಒಂಜಿ ಕಾಂಪ್ಯಾಕ್ಟ್ ಲ ದೆತ್ತು ನೋಡು. ಸೊ ಅಂಚಾದು ಒಂಜಿ ಕಾಂಪ್ಯಾಕ್ಟ್ ಇಂಚ ಓಪನ್ ಮನ್ಪುನು ಒಂಜಿ ಸ್ಪಾಂಜ್ ಲೂಸ್ ಪೌಡರ್ ಒಂದು ನೆಟ್ ಹೋಲ್ಸ್ ಉಪ್ಪುಂಡು ಮುಲ್ಪ ಹೋಲ್ಸ್ ಉಂಡು ಐಟ್ ನಮ್ಮ ಇಂಚ ಕೊಡ್ತುದು ಪೌಡರ್ ಪಾಡು ಕಾಂಪ್ಯಾಕ್ಟ್ ಪಾಡು ಓಕೆ ಒಂಜಿ ಕಾಂಪ್ಯಾಕ್ಟ್ ದೆತ್ತೊಂಡೆ ಕಾಂಪ್ಯಾಕ್ಟ್ ಅವು ಪನ್ನಗ ಪೌಡರ್ ಅನ್ ಬರ್ಪುಂಡು ಬೊಕ್ಕ ಸರಿ ದೆದ್ದಿ and I took sugar the color onji matte lipstick ದೆತ್ತೊಂಡೆ this is red shade red ಬೊಕ್ಕ pink usually an ಪಾಡುನು ಬೊಕ್ಕ ಉಲೈಚಿ ಒಂದು ಶೇಡ್ ಗೊತ್ತುಂಡೆ ಒಂದು ಶುಗರ್ ದ ಕಲರ್ ನಿಕಲೆ ಲಿಪ್ಸ್ಟಿಕ್ ಬೋರ್ಡ್ ಇತ್ತನ ಪನ್ನೋದಲ್ಲ ಸ್ಮಚ್ ಮೀ ನಾಟ್ ಲಿಕ್ವಿಡ್ ಲಿಪ್ಸ್ಟಿಕ್ ಒಂದು ಶೇಡ್ 01 ಬೇಸನ್ ರೇಸಿನ್ ಕಲರ್ ಒಂದು ಕಂಪ್ಲೀಟ್ ರೆಡ್ ಅಂಡ್ ಪನ್ನರ ಆಪೋಸಿಟ್ ಚೂರ್ ಮೆರೂನ್ ಉಂಟು ಲೈಟ್ ಮೆರೂನ್ ಲೈಟ್ ದ ಲೆಕ್ಕ
ಒಟ್ಟು ರೆಡ್ ಶೇಡ್ ಅವೇ ಬೊಕ್ಕ ನೆಕ್ಸ್ಟ್ ಒಂಜಿ ಕಾಜಲ್ ದೆತ್ತೊಂಡೆ ಒಂದ ಕಾಜಲ್ ಎಸ್ ಒಂಜಿ ಕಾಜಲ್ ದೆತ್ತೊಂಡೆ ಬೊಕ್ಕ ಒಂಜಿ ಐಬ್ರೋ ಫಿಲ್ಲರ್ ದೆತ್ತೊಂಡೆ ದಿಸ್ ಇಸ್ ವೆರಿ ನೈಸ್ ಇಂಚ ಮನ್ಪರೆ ಉಂಟು ಬೊಕ್ಕ ಈ ಸೈಡ್ ಇಂಚ ಉಂಡು ದಿಸ್ ಇಸ್ ವೆರಿ ನೈಸ್ ಆಕ್ಚುಲಿ ಸಿ ಇಂಚ ಉಂಡು ಒಂದು ಬ್ಲಾಕ್ ಇಜ್ಜಿ ಒಂಜಿ ತರ ಗ್ರೇ ಕಲರ್ ಉಂಡು ಅಂತೆ ನ್ಯಾಚುರಲ್ ಲುಕ್ ಕೊಟ್ಕೊಂಡು ಬಂದಿರು ಸೊ ಐ ಟುಕ್ that's all ಇದು ಪೂರ ಐಟಮ್ಸ್ ದೆತ್ತೊಂಡೆ ಸೊ ಫೈನಲಿ ಶಾಪಿಂಗ್ ಮಾಡ್ತಿದ್ದೀನ ಹ್ಯಾಂಗರ್ ಆಯ್ತು ಒಂಜಿ ಹ್ಯಾಂಗರ್ ನೋಡಿ ಯಾನ್ ಮರತಂದಲ್ಲ ಆಯ್ ನಿಕ್ಕಲಿಂಗ್ ನೆನಪು ಮನ್ಸೆದ ಸೊ ಯು ಆರ್ ನಾಟ್ ಅಲೋಯಿಂಗ್ ಮೀ ಟು ಟಾಕ್ ಮೈ ಡಿಯರ್ ಓಕೆ ಇದು ಪೂರ ಐಟಮ್ಸ್ ಯಾನ್ ದೆತ್ತೊಂಡೆ ಎಂಕ್ ಈದ ಐಟಮ್ಸ್ ಇಲ್ಲ ಎಂಕ್ ಮಸ್ತ್ ಖುಷಿ ಆಯ್ನೆ ಹೋಗುತ್ತೆ ಬಾಕ್ಸ್ ಐ ಜಸ್ಟ್ ಲವ್ ದಿಸ್ ಬಾಕ್ಸ್ ಎಂಕ್ ಮಸ್ತ್ ಇಷ್ಟ ಅಂಡ್ ನೆನೆದ ಪೂರ ಎಂಕ್ ಬೋಡಿಕಿನ ಕೆಲವೊಂಜಿ ವಸ್ತುಲೆ ಫಸ್ಟ್ ನೆಕ್ ಪಾಡ್ದುಗಳು ಅದರ್ವೈಸ್ ಪಿದೆ ಪೂನಗ ಒಂದು ಬಾಕ್ಸ್ ಇದೊಳ್ಳೆ ಪೂರ ಏನು ಕಾಸ್ಮೆಟಿಕ್ಸ್ ಪಾಡೊಂದು ಕೊನೋದು ಇವರಾನೆ ಫಂಕ್ಷನ್ ಪೂರ ಆಟಿನ ದೂರ ದೂರದ ಮನ್ಪರಿತನ ನೆಕ್ ಜಿಂಜ ಒಂದು ಶೋಪಡೆ ಪೋಲಿ ಅಮ್ಮ ಯಾನೆನ್ನಿ ನೆಂಕು ಒಲ್ಪಾಂಡಲ್ ಪೋಂಡ ಎನ್ನೆ ರೀರ್ ನೆಟ್ ಜಿಂಜ ಬರುತ್ತೆ ನಂಗೆ ಐಕೆ ನೆಟ್ ಜಿಂಜಾರೆ ಆಪುಂಡೆ ಆರ್ ಯು ಸೀರಿಯಸ್ ನೆಟ್ ಜಿಂಜಾರೆ ಆಪುಂಡ ರೆಡ್ ಚಡ್ಡಿ ಬದೊಂದು ಪೋಲಿ ಆತೆ ಬೇತದ ನಿನ್ನ ಚಿಕ್ಕು ಚಡ್ಡಿ ಓಕೆ ಯಸ್ ದೆನ್ ವಾಟ್ ಪ್ಲೀಸ್ ಉಪ್ಪಡ್ರಾಂಡು ದಿನ ಆಗಲೇ ಗೊತ್ತುಂಡು ಚಿಕ್ಕು ಚಡ್ಡಿ ಪಂಡ ಗೊತ್ತಾಪುನ ಕಲಿಗೆ not so dumb okay that's all ಇದು ಒಂದು ಸ್ಪೆಷಲ್ ವ್ಲಾಗ್ ಆದಿತ್ತು 1K ದ ಸ್ಪೆಷಲ್ ಗು ಯಾನು ಎನ್ನೊಟ್ಟು ಎನ್ನಮ್ಮಗೆ ಎನ್ನೊಟ್ಟು ಎನ್ನಟ್ಟು ಶಾಪಿಂಗ್ ಮಂತ್ ದಿನ ಪೂರ ಥಿಂಗ್ಸ್ ಲ ಒಂದು ಸ್ಪೆಷಲ್ ಆದಿತ್ತು ನಿಕಲಿಗೆ ಮಾತಿರಗಳು ಇಷ್ಟ ಅಂಡು ಒಂದಿನ್ವೆ ಇಡೀ ಮಂತ್ ದಿನ ಶಾಪಿಂಗ್ ಯಾನ್ 1K ಐನ ಸ್ಪೆಷಲ್ ಗು ಹಾನೆಸ್ಟ್ ಆದ ನಿಕಲಿಗೆ ಮಾತಿರಗಳು ತುಚ್ಪಾದೆ ಸೊ ಸೀಕ್ರೆಟ್ ಪೂರ ದಾಲೇಜಿ ಅಂಡ್ ಪರ್ಚೇಸ್ ಮಂತ್ ದಿನ ಪೂರ ಥಿಂಗ್ಸ್ ಲ ತುಚ್ಪಾದೆ ಕೋಡೆಲ ಶಾಪಿಂಗ್ ಮಂತದೆ ಕೋಡೆ ಆಕ್ಚುಲಿ ಓಕೆ ಕೋಡೆದ ಬುಡ್ಲೆ ಯಾನು ಪಣ ಪಾಡಗನೆ ಪೂರ ನಿಕಲಿಗೆ ಗೊತ್ತಾಪುನಿ ಅದಾದ ಶಾಪಿಂಗ್ ಮಂತದೆ ಅಂಡ್ ವೆರಿ soon ഞാൻ ദായ് ഷോപ്പിംഗ് മന്ത് ദേൻല ಗೊತ್ತಾಪು ನಾನು ಚೂರ್ ದಿನ ಕಪ್ಲೆ ಅಂಡ್ ಪಿರೋರು ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಆಲ್ ದ 1000 ಸಬ್ಸ್ಕ್ರೈಬರ್ಸ್ ಥ್ಯಾಂಕ್ ಯು ಸೋ ಮಚ್ ಲಾಟ್ಸ್ ಆಫ್ ಲವ್ ಏತು ಪಂಡಲ ಯಾವ್ಜಿ ಕಾತು ಖುಷಿ ಉಂಡು ಅಂಡ್ ದಿಸ್ ನಿಕುಲ್ 1,000 ಜನ ಉಳ್ಳರತ ನಿಕುಲ್ ಒಂಜಿ ತರ ಫಸ್ಟ್ ಸ್ಟೆಪ್ ಬರ್ತಂದ್ರೆ ನಮ್ಮ ಬಾಕಿದ ಸ್ಟೆಪ್ಸ್ ಬರ್ತಾರೆ ಆಪುಜಿ ಅದೇ ಸೊ ಅಂಚಾದ ನಿಕಲಿಗ್ ಮಾತಿರಗ್ಲ ಏತು ಥ್ಯಾಂಕ್ ಯು ಪಂಡಲ ಯಾವ್ಜಿ ಅಂಡ್ ಆತಿ ನಿತು ವ್ಲಾಗ್ ಬ್ಯೂಟಿಫುಲ್ ಆಯ್ನ ಈ ವ್ಲಾಗ್ ಬ್ಯೂಟಿಫುಲ್ ಅಂತ ನಿಕುಲ್ ಪನೋಡ್ಬೇಡಿ ಯಾನೇ ಪನೊಂದಿಲ್ಲ ಈ ವ್ಲಾಗ್ ನಾನು ಇಡೆಗೆ ಎಂಡ್ ಮಾಡ್ತದಿಲ್ಲ ಸೊ ಲಾಂಗ್ ವಿಡಿಯೋ ಪಾಡೋಚಿ ಬಂದಿತ್ತೆ ನನ್ನ ಕಂಟಿನ್ಯೂಸ್ ಅದು ಪಾಡೋಡಾಪುಂಡ ದಯಪಡ ಮಲ್ಪುಜಿ ಎಂದ್ ಪಂಡದು ಪಿರ ಮಂತದೆ ದಯಪಡ ಇಟ್ ಈಸ್ ಆಲ್ ಬಿಕಾಸ್ ಆಫ್ ಯು 1000 ಸಬ್ಸ್ಕ್ರೈಬರ್ಸ್ ಆಯ್ನ ಖುಷಿಕ್ ಸೊ ಇಂಚನೆ ಎಂಕ್ ಏಪಲ ನಿಕಲ್ನ ಹೆಲ್ಪ್ ಸಪೋರ್ಟ್ ತಿಕ್ಕೊಂಡೆ ಇರ್ಪಡೆ ಆಯ್ನ ಅದು ಶೇರ್ ಮಾಡ್ಲಿ ಎನ್ನ ವಿಡಿಯೋನ ಕಂಪ್ಲೀಟ್ ಆಗ್ತು ಒಂದು ಪ್ಲೇಸ್ ಥ್ಯಾಂಕ್ ಯು ಸೋ ಮಚ್ ಜಾಸ್ತಿ ಪಾದಾಜಿ ಅಂಡ್ ಹಿಟ್ ಲೈಕ್ ಓಕೆ ಆಯ್ ಪನ್ಪೆ ಹಿಟ್ ಲೈಕ್ share book sweet comments book subscribe mandle pirora palle like la 10k avan oh 10k views avadu book 10k likes out okay thank you so much piratikku beautiful I know vlog totige kaatadu play maatilla lots of love and thank you so much pirora take care maatilla see you soon bye